guys, namaste, ಮಾತೆಂಚುಲರು ಸೌಖ್ಯತ. So welcome back to my YouTube channel, Kudla Family Vlogs. ಇನಿ ಯಾನು ನಿಕ್ಲೆಗ್ ಒಂಜಿ ಅದ್ಭುತ ಆಯ್ನಂಚಿನ ಒಂಜಿ ಮ್ಯಾನಿಫೆಸ್ಟೇಷನ್ ದ ಒಂಜಿ ಟೆಕ್ನಿಕ್ ಪಂದು ಕೊರೊಂದುಲ್ಲೇನು ಅವು ದಾದಂದ ಪನ್ನಗ ಎಲ್ಲದ ಒಂಜಿ ದಿನ ಮಹತ್ತರ ದಿನ ಬೈದಿನ. ಸೊ ಐತ ಟೆಕ್ನಿಕ್ ಯಾನು ಇನಿಯ ಪಂದು ಕೊರೊಂದುಲ್ಲೆ ದಾಯಗಂದು ಪನ್ನಗ ಎಲ್ಲೆಗ್ ಪೂರ್ವ ತಯಾರಿ ನಿಕ್ಲು ಇನ್ನಿಯೇ ಮನ್ಪೊಡತ ಪ್ರಿಪೇರ್ ಆವಡತ. ಸೊ ಐಕೋಸ್ಕರ ಇನಿತ ದಿನ ಸಂಡೇ ಲಾಸ್ಟ್ ವೀಕ್ ಪಂದಿತ್ತೆ ಅನ್ನಿಕ್ಲೆಗ್ ಥರ್ಸ್ಡೇ ಆತನ ಫ್ರೈಡೇ ಅನ್ನ ಮ್ಯಾನಿಫೆಸ್ಟೇಷನ್ ನಿಕ್ಲೆಗ್ ಪಂದು ಕೊರ್ಪೆ ಪಂಡದು ಆಂಡ ನಿಕ್ಲೆಗ್ ಲಾಸ್ಟ್ ಟೈಮ್ ಪಂಡೆ ಯಾನು ದೂರ ಪೋದಿತ್ತೆ ಪಂಡದು. ಎಸ್ ಮಮತನ ಎಲ್ಲ ಗೊಂಜಿ ಪೂಜೆಗೆ ಪೋದಿತ್ತೆ ಇಲ್ಲಾಡು ಅಂಚ. ಸೊ ಎಂಗ್ ಟೈಮ್ ತಿಕ್ಕಿ ಜಾಯ್ನಿ ಅಂಚ ಅದು ನಿಕ್ಲೆಗ್ ಒಂಜಿ ಪ್ರಾಮಿಸ್ ಮಂತಿಬಕ ಆ ಪ್ರಾಮಿಸ್ ನಾನು ಬ್ರೇಕ್ ಮಾಡ್ತಾರೆ ಯಾನ್ ರೆಡಿ ಇಜ್ಜೆ. ಸೊ ಇನಿ ಯಾನು ಸಂಡೇದ ದಿನ ನಿಕ್ಲೆಗೋಸ್ಕರ ಟೈಮ್ ದೆತ್ತದ ಯಾನು ಕುಲ್ದ್ಯಾನು. ಸೊ ಈ ಒಂಜಿ ಟೆಕ್ನಿಕ್ ಮಾತೆರೆಗ್ಲ ಉಪಯೋಗ ಆವಡ್ ಪಂಡದು ಯಾನ್ ಇನಿ ಮಂತೊಂದುಲ್ಲೆ. ಓಕೆ, ಸೊ ಉಂದೆ ತಪ್ಪುದರು ದಾದಂದು ಪನ್ನಗ 777 ಪೋರ್ಟಲ್ 777 ಪೋರ್ಟಲ್ ಎಲ್ಲೆಗ್ ಓಪನ್ ಆಪುಂಡು. ಸೊ 777 ಪೋರ್ಟಲ್ ಪಂಡ ದಾದ ಅಂದು ಇತ್ಯಾನ್ ಪನ್ಪೆ. ಓಕೆ, 777 ಪಂಡ ತುಲೆ ಎಲ್ಲದ ತಾರೀಕು 7 ಬೈದನು ತಿಂಗಳು 7ನೇ ತಿಂಗಳು. ಓಕೆ, 2025 ಇಯರ್ ದ ಆಡ್ ಮನ್ಪನಾಗ 25 ಕೌಂಟ್ ಮನ್ಪನಿಗೆ ತಾಂಡು 7 ಆಂಡ್. ಓಕೆ, ಸೊ 777 ಪೋರ್ಟಲ್ ಓಪನ್ ಆತನು. ಸೊ ಈ ಒಂಜಿ ಪೋರ್ಟಲ್ ಓಪನ್ ಆನಗ ನಮ ಮನ್ಪುನಂಚಿನ ಮ್ಯಾನಿಫೆಸ್ಟೇಷನ್ ದ ಟೆಕ್ನಿಕ್ ಮಸ್ತ್ ಅದ್ಭುತ ಟೈಪ್ ವರ್ಕ್ ಆಪುಂಡು. ಸೊ ಎಲ್ಲ ದಾದ ಮನ್ಪೊಡಿತಿನ ಬೇಲೆ ಪಂಡದಿಲ್ಲ ಯಾನು ಪನ್ಪೇನ್ ಐಡ್ ದುಂಬು ಎನ್ನ ಲೈಫ್ ಆತಿನಂಚಿನ ಒಂಜಿ ಮಿರಾಕಲ್ ದ ಒಂದೆಲ್ಲ ಯಾನ್ ನಿಕ್ಲೆ ಪನೊಂದು ಪೊಪ್ಪೆ ಮಸ್ತ್ ಜನ ಇತ ಪನ್ಪೇನ್ ತುಲೆ ಎನ್ನ ಲೈಫ್ ಆಯ್ನಂಚಿನ ಚೇಂಜಸ್ ಸಡನ್ ಗ್ರೋತ್ ಆಯ್ನ ನೇಮ್ ಫೇಮ್ ಸಕ್ಸಸ್ ಒಂದು ಸಡನ್ ಬರ್ರೆ ಕಾರಣಲ ಯಾನು ಆಲ್ಮೋಸ್ಟ್ ಎನ್ನ ಒಂಜಿ ನೆಟ್ ಯಾನ್ ಪಂತೇನ್ ಯೂಟ್ಯೂಬ್ ಚಾನಲ್ ಪಂತೇನ್. ಓಕೆ, ಏರ್ ಮಾತ ಪೊಸತ್ತಾದ ಬೈದರ್ತುಲೆ ಅಕುಲು ಎನ್ನ ಒಂಜರ ವರ್ಷದ ಪಿರೋದ ಪುರ ಓಲ್ಡ್ ವಿಡಿಯೋಸ್ ತಗೊಂಡು ಪೋಲೆ ಐಟ್ ಎನ್ನ ಆತಿನಂಚಿನ ಮ್ಯಾನಿಫೆಸ್ಟೇಷನ್ ದ ಟೆಕ್ನಿಕ್ ಮಂತಿ ಬಕ್ಕ ಎನ್ನ ಲೈಫ್ ಎಂಚ ಪ್ರೋಗ್ರೆಸ್ ಆವಂದ್ ಬತ್ತಿನಿಂದಲ ಯಾನು ಪನೊಂದು ಬೈದೆ. ಓಕೆ, ಅಂಚನೆ 7 ಚಕ್ರಾಸ್ ಆಕ್ಟಿವೇಟ್ ಎಂಚ ಮನ್ಪುನು ನಮ್ಮ ಬಾಡಿ 7 ಚಕ್ರಾಸ್ ಉಪ್ಪುನ ಕೆಲವುದಕ್ಲ ಹಾರ್ಟ್ ಚಕ್ರ ಬ್ಲಾಕ್ ಆದುಪ್ಪುನ ಹಾರ್ಟ್ ಚಕ್ರ ಬ್ಲಾಕ್ ಆದಿತ್ತು ನಾಂಡ ರಿಲೇಶನ್ಶಿಪ್ ಕಟ್ಟಾಪಿನ ಇಂಚ ಪೂರ ಉಪ್ಪುನ ಒಂದು ಹಾರ್ಟ್ ಚಕ್ರ ಬ್ಲಾಕ್ ಆದಿತ್ತು ನಾಂಡ ಆಪುನಂಚಿನ ಒಂಜಿ ಒಂದು ಐತ ಬಗ್ಗೆ ಪೂರ 7 ಚಕ್ರ ಆಕ್ಟಿವೇಟ್ ಎಂಚ ಮನ್ಪುನು ವಾ ಬೀಜ ಮಂತ್ರನ ಯೂಸ್ ಮಂತ್ ನಾಂಡ ನಿಕ್ಲಿ ಗೆಡ್ಡೆ ಆಪುನ ಪಂಡದು ಪ್ರತಿ ಒಂಜಿಲ ಎನ್ನ ಈಚ್ ಅಂಡ್ ಎವ್ರಿ ಟೆಕ್ನಿಕ್ ಲ ಎನ್ನೊಂಜಿ ಯೂಟ್ಯೂಬ್ ದ ಚಾನಲ್ ಪಾಡ್ದ್ಯಾನ ಓಲ್ಡ್ ವಿಡಿಯೋ ಲ ನಿಕ್ಲಿಗೆ ತೂವೊಂದು ಬರಲಿ. ಸೊ ಲಾಸ್ಟ್ ಟೈಮ್ ಲಂಚೆನೆ ಎಂಕೊಂಜಿ ಇನ್ಸ್ಟಾಗ್ರಾಮ್ ಒಂಜಿ ಮೆಸೇಜ್ ಬತ್ತನು ಎನ್ನ ಮೋಕುಲು LIC ದ ಓಲ್ಡ್ ಕೊಲೀಗ್ಸ್ ಇತ್ಯಾನ ಬೇತಗಡೆಗೆ ಶಿಫ್ಟ್ ಆತ್ LIC ಬೇತಗಡೆ ವರ್ಕ್ ಮಂತೊಂದಿಲ್ಲ. ಸೊ ದುಂಬುದ ಎನ್ನ ಓಲ್ಡ್ ಕೊಲೀಗ್ಸ್ ನಕ್ಲು ಪುರ ಎನ್ನ ಚೇಂಜಸ್ ಅಕ್ಲಿಗೆ ಶಾಕ್ ಆತನು ಇತ್ತೆ ಒಂಜಿ ಟೈಮ್ ಯಾನ್ ಏರೆಗ್ಲಾ ಬೊಡ್ಚಿ. ಓಕೆ, ಒಂಜಿ ಟೈಮ್ ಯಾನ್ ಕಾಸ್ತಾನೆ ಪಿರವಡು ಪೋತುನಾಡ ಯಾನ್ ಒಂಜಿ ಏಪನ ಎನ್ನೊಂಜಿ ಇಲ್ಲು ಮಂತದು ಯಾನ್ ಬಂಗಾರ ಪದ್ದೇಡಿ ಮುರುಕುದು ಪೋತುವೆ ಆಂಡ ಯಾನ್ ಫಸ್ಟ್ ಪುರ ಕೊರೊಂದಿತ್ತೀನಿ ಫ್ರೆಂಡ್ಸ್ ನಕ್ಲಿಗೆ ಜಾಸ್ತಿ ಇಂಪಾರ್ಟೆನ್ಸ್ ಕೊರೊಂದಿತ್ತೆ ಎನ್ನ ಬದಲು ಯಾನ್ ಎದುರ್ದಕ್ಲೇನ ಬೆಳವಣಿಗೆ ಐಕೋಸ್ಕರ ಯಾನ್ ಪುಣೆಯೊಂದಿತ್ತು ಒಂಜಿ ಟೈಮ್ ಐಡ್ದಕ್ಕೆ ಫ್ರೆಂಡ್ಶಿಪ್ ಪತ್ತಿ ಬಕ್ಕ ಆಕಲು ಆ ಟೈಪ್ ನಾನು ಮಿಸ್ಯೂಸ್ ಮಂತೊಂದು ಬತ್ತಿರು ಆ ಟೈಪ್ ನಾನು ಮಂತಿರ್ ಪಂಡದು ಎಂಕ್ ತೆರಿಯೊಂದು ಬತ್ತನು ಏಪ ಅಂದು ಪನ್ನಗ ಯಾನ್ ಸ್ಪಿರಿಚುವಲ್ ಜರ್ನಿಗೆ ಜತ್ತಿ ಬಕ್ಕ ಒಂದು ದಾಯಗಂದು ಪನ್ನಗ ಈ ಪುರ ನಮ್ಮ ಲೈಫ್ ಪುರ ಬರೋಂದು ಪೋಪಿರತ್ತ ನಮಗ್ ಪಾಠ ಕಲ್ಪಾದು ಪೋಪಿರತ್ತ ಒಂದಕ್ಕೆ ನಮ್ಮ ಕಾರ್ಮಿಕ್ ಸೈಕಲ್ ಅನ್ನು ಪನ್ಪ ನಮ್ಮ ಲಾ ಆಫ್ ಅಟ್ರಾಕ್ಷನ್ ನಾಲೆಜ್ ಪನ್ನೆರ ಪೊಂಡ ಒಂದಕ್ಕೆ ಕಾರ್ಮಿಕ್ ಸೈಕಲ್ ಅನ್ನು ಪನ್ನೊಂದು ಪೋಪ ಒಂಜಿ ನಮಕ್ ಫ್ರೆಂಡ್ಸ್ ನಕ್ಲು ಬತ್ತದ ನಮಕ್ ದಾದಾಣ ನಮಕ್ ತಿಂದದು ಪತ್ತದು ನಮಕ್ ದಾದಾಣಲ ಪಿರಾವಡು ಅನ್ಯಾಯ ಮನ್ಪೆರ ಬರ್ಪೇರೆ ಐಡ್ದಕ್ಕ ಅವ್ವ ಆಂಡ್ ಕಟ್ಟಾಂಡ್ ಐಡ್ದಕ್ಕ ಕುಡಂಜಿ ಲಂಚನೆ ಬರ್ಪುಂಡು ಕಾರ್ಮಿಕ್ ಸೈಕಲ್ ಉಪ್ಪುನಗೊಂಡತ ನಮಕ್ ಆ ಟೈಪ್ ದ ಜನಕುಲು ಪಂಡ ಅವೇ ಟೈಪ್ ದ ಟಾಕ್ಸಿಕ್ ಜನಕುಲೇ ಬರ್ಪೇರು ಅವು ಆ ಸೈಕಲ್ ರಿಪೀಟ್ ಅವನು ಉಪ್ಪುನು ಕಾರ್ಮಿಕ್ ಸೈಕಲ್. ಓಕೆ, ಸೊ ಆ ಟೈಪ್ ದನೇ ಜನಕುಲ್ ನಿಕುಲಿಗೆ ಲೈಫ್ ಬರೋದು ಪೋಪೇರು ಅವೇ ಟೈಪ್ ನಿಕುಲ್ಲ ಮುರುಕುದು ನಿರ್ಸಂತನ ಆದುಪ್ಪ ನಿಕ್ಲಿಗೆ ದಾಲ ಗೊತ್ತು ಪುಜಿ ಅಕುಲ್ ಪಲ್ನಕ ನಿಕೇನು ಆ ಟೈಪ್ ನಿಕುಲ್ ಆದುಪ್ಪರು. ಓಕೆ, ಸ್ಪಿರಿಚುವಲ್ ಜರ್ನಿಗೆ ಬತ್ತಿ ಬಕ್ಕ ನಿಕ್ಲ ಮೇನ್ ಪಂಡ ನಿಕ್ಲ ಇಂಟ್ಯೂಷನ್ ಸ್ಟ್ರಾಂಗ್ ಆಪುಂಡು 6th ಸೆನ್ಸ್ ಎಲರ್ಟ್ ಆಪುಂಡು ನಿಕ್ಲಿಗೆ ಎದುರ್ದಾಕ್ಲು ಪಾತಿನ ಸತ್ಯನ ಸುಳ್ಳ ಪಂಡದು ಒಂದೊಂಜಿ ಗೊತ್ತಾಪುಂಡು ಏಪ ಗೊತ್ತಾಪಿನ ಪನ್ನಗ ಸ್ಪಿರಿಚುವಲ್ ಜರ್ನಿಗೆ ಜತ್ತಿ ಬಕ್ಕ ನಿಕ್ಲ ಯಾನ್ ಪಂಡತ 7 ಚಕ್ರಾಸ್ ನಮ್ಮ ಬಾಡಿ ಉಪ್ಪುಂಡು ಪ್ರತಿ ಒಂಜಿ ಚಕ್ರಾಸ್ ಆಕ್ಟಿವೇಟ್ ಆನಾಗ ಪ್ರತಿ ಒಂಜಿ ನಿಕ್ಲೆಗ್ A to Z ನಿಕ್ಲು ಎದುರ್ದಕ್ಲು ಪಾತೇನ ಸತ್ಯನ ಸುಳ್ಳ ಅಕ್ಲು ಮನ್ಪುನ ಆಕ್ಟಿವಿಟೀಸ್ ಮನ್ಪುನಂಚಿನ ಬಿಹೇವಿಯರ್ ಪ್ರತಿ ಒಂಜಿ ಎಟ್ಲ ನಿಕ್ಲು ಟಕ್ ಅಂದು ನಾಡ್ದು ಬತ್ತುವರು. ಸೊ ಆ ಟೈಮ್ ಎಂಗ್ನ ಇಂಟ್ಯೂಷನ್ ಸ್ಟ್ರಾಂಗ್ ಇದ್ದಾನ ಆ ಟೈಮ್ ಏನ್ ಸ್ಪಿರಿಚುವಲ್ ಜರ್ನಿಗೆ ಜತ್ತದಿಜ್ಜಂಡ ಅಕ್ಕುಲು ದುಂಬುದಕ್ಕುಲು ಇತ್ತೆಯನ್ನ ಚೇಂಜಸ್ ತುದು ಎಂದ ಇತ್ತೆಯನ್ನ ನಂಬರ್ ದೆತ್ತು ಅಂದ್ರೆ ಬರೋದುಲ್ಲೇರು ಇತ್ತೆ ಒಂಜಿ ಟೈಮ್ ಯಾನ್
ಎಂಡ ಕಾಸು ಪುನಃ ಎಲ್ಲ ಸೇರಿದ ಕಮಿಷನ್ ಪುನಗ ಎಂಡ ತಿನ್ನೊಂದು ಎನ್ನ ಕೈಟ್ ಮಧ್ಯಾಹ್ನಗ ಕರೆಕ್ಟ್ ಮಾತೆಲ್ಲ ಬರ್ಪಿನ ಮನಸ್ಸಿಗೆ ಎಂಕೊಂಜಿ ಮರಳು ಪಂಡ ಮಾತ ಫ್ರೆಂಡ್ಸ್ ನಕ್ಲಿ ಪುರ ಒಟ್ಟಿಗೆ ಸೇರ್ಪದು ಇತ್ತೆಲ್ಲ ಉಂಡು ಇತ್ತೆ ಪಂಡ ಲಿಮಿಟೆಡ್ ಎಂಕ್ ಬೋಡಿತಿ ನಕ್ಲಿ ಮಾತ್ರ ಎಂಕ್ ಪಂಡ ಎಂಗ್ ಗೊತ್ತಾಪುಂಡ ಇತ್ತೆ ಅನ್ನ ಪುರ ಆ ಟೈಪ್ ದ ಲೋ ಕ್ಯಾಟಗರಿದೇನು ಯಾನು ದೀವಂಜೆ ಆಕುಲದ ಆದ ಕೇಳಿರ ಅವ್ ಆ ಟೈಪ್ ಯಾನು ಮಂತೊಂದಿತ್ತೆ ಮಧ್ಯಾಹ್ನ ಒನಸ್ತ ಟೈಮ್ ಪೂರ ಬತ್ತದ ಅಕ್ಲಿಗೆ ಪೂರ ಎನ್ನನೇ ಕೈ ಹಿಡ್ದು ಯಾನ್ ಖರ್ಚು ಮನ್ಪುನು ಅಂಚೆನೆ ಎಂದ ಗೋಲ್ಡ್ ಪುನಗಲ ಅಂಚೆನೆ ಪ್ರತಿ ಒಂಜಿ ಫ್ರೆಂಡ್ಸ್ ಪಂಡ ಯಾನ ಆತ ಜೀವ ಬಿಟ್ಟಿನಿ ಎನ್ನ ಒಂಜಿ ಗೋಲ್ಡ್ ನ ಕೊನೋದು ಅಡೋದಿದು ಆ ಒಂಜಿ ಬತ್ತಿನ ಕಾಸು ಇಲ್ಲ ಯಾನು ಮುಕ್ಲಿ ತಿನ್ಪಾದಿನುಂಡು ಆಂಡ ಆ ಒಂಜಿ ತಿನ್ಪಾದಿನೊಂದು ಉಂಡತ ಅನ್ನ ದಾದ ಪನ್ಪಿನೈಕ್ ಅನ್ನದಾನ ಅಂದು ಪನ್ಪಿನೈಕ್ ಇತ್ತೆ ನಮ್ಮ ಕಾಕುಲ್ ಬತ್ತದ ನಮ್ಮ ತಿಂದು ಪೋಂಡಲ್ಲ ನಮ್ಮ ಮಂತಿನಂಚಿನ ಅನ್ನದಾನ ಉಂಡತ ಅವು ಎಂಕ್ ವರದಾನ ಅದು ಬತ್ತನ ದ್ಯಾಗನ್ ಪನಗ ಅಕ್ಕಲು ನಮಕ್ ತಿಂದದು ದ್ರೋಹವಂತದು ಪೋತಿನಕ್ಲೆ ಹಿಡ್ದತ್ತು ಕುಡಂಗಿ ಮೇಟು ದೇವರು ಯೂನಿವರ್ಸ್ ನಮಕ್ ಹೆಲ್ಪ್ ಮನ್ಪುನು ಬೇತಕಲ ಮುಖಾಂತರವಾದ ನಿಕ್ಲಿಗೆ ಅದ್ಭುತ ಟೈಪ್ ಒಂಜಿ ಪವಾಡ ಆ ಒಂದು ಬತ್ತನು ಎನ್ನ ಲೈಫ್ ಅನ್ನದಾನ ಮಂತನಲ್ಲ ಐತೆ ಏರೆ ಒಂಜಿ ಪಾಪದಕ್ಲೋಡಿ ಎಂಚಿನನಿ ಮನ್ಪಡ ನಿಕ್ಲಿಗೆ ತಿನ್ನದು ಪೋದು ಪಿರವಡು ಕುತ್ತು ದೇಂಡಲ ಆಂಡ ನಿಕ್ಲ ಆ ಒಂಜಿ ತಿನ್ಪಾಯಿನ ಓಡೆಗ್ಲ ಪೋಪುಜಿ ಪುಣ್ಯ ಕುಡಂಜಿ ಮೇಟ ನಿಕ್ಲೆ ಬರ್ಪುನು ಹೆಚ್ಚಿನಕ್ಲು ಅನ್ಪಿರು ಮೇಡಮ್ ಆಕ್ಲಿಗೆ ಈತ ತಿನ್ಪಾಯ ಎಂಕ್ಲಿಗೆ ದಾಲ ಒಂದ್ ಮಂತ್ ಜೇರ್ ಪಿರವಡು ನಿಕ್ಲು ಟೆನ್ಷನ್ ಮನ್ಪುಜಿ ದಾಗನ್ ಪನ್ನಗ ನಿಕ್ಲು ಏರಗಾಣಲ ತಿನ್ಪಾಂಡ ಡ್ರೆಸ್ ಎತ್ಕೊಂಡ ವಸ್ತ್ರದಾನ ಅನ್ನದಾನ ನೆತ್ತಾತು ಪುಣ್ಯದ ಫಲ ಓಲೆಜ್ಜಿ ಏರೆಗ್ಲ ಒಂಜಿ ಪಗೆ ಮನೆರೆಗ್ಲ ಬಡವ ಬನ್ನಗ ಖಂಡಿತವಾಗ್ಲ ದೆತ್ತುಕೊರ್ಲಿ ಐತಾತು ಮಲ್ಲ ಪುಣ್ಯದ ಕೆಲಸ ಓಲೆಜ್ಜಿ ಸೊ ಎಂಕ್ ನಿಮ್ ಅಪಗ ಮಲ್ದಿನ ಪುಣ್ಯದ ಕೆಲಸ ಐಡ್ದಕ್ ಎಂಕ್ ಸ್ಪಿರಿಚುವಲ್ ಜರ್ನಿಗೆ ಬತ್ತಿವಕ್ಕ ನಾನು ಪ್ರೋಗ್ರೆಸ್ ಮಂತೊಂದು ಬರ್ತಂದ್ರೆ ಎಂಗ್ ಪನ್ನಗನೆ ಮೇ ವೈಬ್ರೇಷನ್ ಬರೋದು ಐಡ್ದಕ ಅಕುಲು ಎನ್ನ ಒಂಜಿ ಟ್ಯಾಮಡು ಎನ್ನನೆ ತಿಂದ ಎಂಕ್ ಇನ್ಸಲ್ಟ್ ಮಂತೊಂದು ಇತ್ತಿನಕುಲು ಒಂಜಿ ಟ್ಯಾಮಡು ಎಂಡ ಕೈಟ್ ಕಾಸು ಪಂದಿನಪಗ ಅವೇ ಫ್ರೆಂಡ್ಸ್ ನಕುಲು ಎನ್ನ ತಿಂದದ್ದು ಜಾಲಿ ಮಂತದ ನಕುಲು ಇನ್ಸಲ್ಟ್ ಮಂದಿನಕುಲು ಇತ್ತೆ ಅವೇ ಫ್ರೆಂಡ್ಸ್ ನಕುಲು ಇತ್ತೆನ್ನ ನಂಬರ್ಗೆ ಏನ್ರೆ ಬರೋಂದುಲ್ಲೇರು ಮೆಸೇಜ್ ಮಂತದು ಇತ್ತೆ ಅವೇ ಒಂಜಿ ಇನ್ಸಲ್ಟ್ ಮಂದಿನಕುಲು ಇತ್ತೆ ಎಂಡ ಕಾಸದ ಹೆಲ್ಪ್ ಕೇನೊಂದುಲ್ಲೇರು ಒಂದು ಎನ್ನ ಲೈಫ್ ಆಯ್ನಂಚಿನ ಚೇಂಜಸ್ ಎಂಚ ಚೇಂಜಸ್ ಆಯ್ನ ಪಂಡ 2019 ಈ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಏನ್ ಕಲ್ತಿಬಕ್ಕ ಎನ್ನ ಲೈಫ್ ಆಯ್ನಂಚಿನ ಚೇಂಜಸ್ ಸೊ ನಮ್ಮ ಒಂಜಿ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಕಲ್ತಿಬಕ್ಕ ಫಸ್ಟ್ ಎಂಕಿ ಆನ್ ಎಕ್ಸ್ಪೆರಿಮೆಂಟ್ ಮಂತೊಂದು ಬತ್ತೇವೆ ಆ ಟೈಪ್ ಅನ್ನು ಮಂತೊಂದು ಬತ್ತೆ ಅಂದ್ಲ ಕಂಪ್ಲೀಟ್ ಅದು ಪಂತೆ ಕೂಡ ನಿಕ್ಲೇನ್ ಬೋರ್ಮನ್ ಪೂಜೆ ದೇಪಣ್ಣ ಪಾಪ ಮೂಜಿ ವರ್ಷ ಎನ್ನ ಚಾನಲ್ ತಗೊಂಡು ಉಪ್ಪುನಕ್ಲು ಇರಾಕ್ಲಿಗೂ ಕೂಡ ಬೋರ್ ಅವು ಸೊ ಹೊಸತ್ ಬೈದಿನಕ್ಲೆನ್ನ ಓಲ್ಡ್ ವಿಡಿಯೋಸ್ ತಗೊಂಡ್ ಬಲ್ಲೆ ಅಂಚ ಆ ಒಂಜಿ ಒಂದಿಟ್ಟಿ ಅಂಕ್ ಯಾನ್ ಪ್ರೋಗ್ರೆಸ್ ಆಯ ದಾಗ್ಯಾನ್ 10 ಜನಕ್ಕೆ ಪಂದ್ ಕೊರ್ರೆ ಬಲ್ಲಿ ಪಣ್ಣದು ಐಡ್ದಕ್ಯಾನ್ ಪಂದ್ ಕೊರೊಂದು ಬತ್ತೆ ಅದ್ಭುತ ಆಯ್ನಂಚಿನ ರಿಸಲ್ಟ್ ನಿಕ್ಲು ಕಮ್ಯುನಿಟಿ ಪೋಸ್ಟ್ ಉಳ್ಳ ತೂದು ಪರ್ಯನ್ನ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ಐಟ್ ಒಂಜಿ ಬಕ್ಕೊಂಜಿ ಅದ್ಭುತದ ಒಂಜಿ ಫೀಡ್ಬ್ಯಾಕ್ ಬಂಡ ಎನ್ನನೆ ಒಂಜಿ ಫೇವ್ರೇಟ್ ಆರ್ ಇನ್ಫ್ಲುಯೆನ್ಸರ್ ಅಂಚೆನೆ ಆರೆ ಒಂಜಿ ಯೂಟ್ಯೂಬರ್ ಲಾದುಲ್ಲೇರು ಅಬ್ರಾಡ್ ಜಾಬ್ ಮನ್ಪುನಾರು ಸೊ ಯಾನ್ ಅರ್ನ ಪುದರ್ ಕಾನ್ಫಿಡೆನ್ಶಿಯಲ್ ದೀತೇನ್ ಅಂಡ್ ಅರ್ನ ಫೀಡ್ಬ್ಯಾಕ್ ನಾನು ಸ್ಕ್ರೀನ್ ಶಾಟ್ ದೀತದ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೇನ್ ಹೆಚ್ಚಿನಕ್ಲೆ ಗೊತ್ತು ನಾವು ಏರ್ ಇನ್ಫ್ಲುಯೆನ್ಸರ್ ಪಂಡದು ಎನ್ನ ಫೇವ್ರೇಟ್ ಆರ್ ಸೊ ಅರ್ನ ಒಂಜಿ ಒಂದು ಬತ್ತದಿತ್ತನ್ ಪಂಡ ದಾದ ಪಂಡ ಎಂಕೊಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡ್ಕೊರ್ಲಿ ಇಂಚ ಪ್ರಾಬ್ಲಮ್ ఉంది ಅಬ್ರಾಡ್ ಜಾಬ್ ಮನ್ಪುನು ಸೊ ಟಾರ್ಗೆಟ್ ಒಂಜಿ ಇತ್ತನು ಟಾರ್ಗೆಟ್ ಆಯ್ಜಿನ ಎನ್ನ ಜಾಬ್ ಲ ಪೋಪುಂಡು ಟಾರ್ಗೆಟ್ ರೀಚ್ ಆಯ್ಜಿನ ಪಣದು ಸೊ ಯಾನ ಅರೆಗೊಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಪಂದ್ ಕೊರಿಯೆ ಅದ್ಭುತ ಆಯ್ನಂಚಿನ ರಿಸಲ್ಟ್ ವಿದಿನ್ 2 months ಬೈದನು ಐಡ್ದಕ ಆನಿ ಪಂಡ ಐಡ್ದಕ ಇತ್ತೆ ಒಂಜಿ ಎಂಚಿನಲ್ಲ ಒಂಜಿ ಟಾರ್ಗೆಟ್ ರೀಚ್ ಅನ್ನಗ ಅವ್ ಕೈಕ್ ಚೆಕ್ ಬನ್ನೆಟ ಒಂಜಿ ಪೆಂಡಿಂಗ್ ಡೆಪ್ಪುಂಡು ಅಪಗನೆ ಎನ್ನ ಆಂಡ್ ಡೀಲ್ ಆಂಡ್ ಫೈನಲಿ ಎನ್ನ ಒಂಜಿ ಟಾರ್ಗೆಟ್ ರೀಚ್ ಆಯ್ನ ಪಂಡೇರು ಐಡ್ದಕ ಎನ್ ಪಂಡ ಇರೆಗ್ ಚೆಕ್ ಪೂರ ಬತ್ತದ ಆಯ್ಬಕ ಫೈನಲೈಸ್ ಆಯ್ಬಕ ಇರ್ನೊಂಜಿ ಫೀಡ್ಬ್ಯಾಕ್ ಕೊರ್ಲೆಂದು ಸೊ ಅದ್ಭುತ ಆಯ್ನಂಚಿನ ಒಂಜಿ ಎನ್ನೊಂಜಿ ಕ್ಲೈಂಟ್ ಫೀಡ್ಬ್ಯಾಕ್ ಕೊರ್ದಿತ್ತೇರು ಅವೇನು ಲಾಸ್ಟ್ ಟೈಮ್ ನಾನು ಯೂಟ್ಯೂಬ್ ದ ಕಮ್ಯುನಿಟಿ ಪೋಸ್ಟ್ ಉಳ್ಳ ಪಾಡ್ದೆ ಅಂಚೆನೆ ಇನ್ಸ್ಟಾಗ್ರಾಮ್ ದ ಒಂದೇಟ್ಲ ಪೋಸ್ಟ್ ಉಳ್ಳ ಪಾಡ್ದೆ ಅದ್ಭುತ ಏನಂಚಿನ ಸೊ ಹಿಂಗ್ ಮಸ್ತ್ ಖುಷಿ ಆಂಡ್ ಟಾರ್ಗೆಟ್ ಲ ರೀಚ್ ಆಯ್ರು ಎಡ್ಡೆ ಒಂಜಿ ನಿಕ್ಲೆಗ್ಲ ಗೊತ್ತಪ್ಪು ಅಬ್ರಾಡ್ ಎಂಚ ಕಮಿಷನ್ ತಿಕ್ಕೊಂಡು ಪಣದು ಸೊ ಮಸ್ತ್ ಖುಷಿ ಆಪುನು ಇಂಚಿನ ಪೂರ ಫೀಡ್ಬ್ಯಾಕ್ ಬನ್ನಗ ಅಂಚೆನೆ ಒಂಜಿ ಲಾಸ್ಟ್ ಟೈಮ್ ಅಂಚೆನೆ ಎರ್ನೊಂಜಿ ಕುಡಂಜಿ ಕ್ಲೈಂಟ್ ಇತ್ತೇರು ಅರೆಗ ಕುಡಂಜಿ ಸ್ವಿಚ್ ಬೋರ್ಡ್ ಬೋಡಿತ್ತನ್ಗೆ ಅಂಚಾರು ಆ ಒಂಜಿ ಕೇನ್ನಗ ಪಂಡೇರು ಯಾನ್ ಪಂಡೆ ದುಂಬುಲೆ ಯಾನ್ ಎರಡು ದೆತ್ತೊಂದೆ ಅಕ್ಕ ಅಂದ್ ಪಂಡೇರು ಅಪ್ಪಗ ದುಂಬು ಇಕ್ ದೆತ್ತೊಂದೆ ಇಂಚ ಆತನು ಫೈನಾನ್ಷಿಯಲ್ ಗ್ರೋತ್ ಆತನು ಯಾನ್ ಪಂಡೆ ಒಂಜಿ ರೈಟಿಂಗ್ ಆಂಡಲ್ಲ ಬರೆದು ಕೊರ್ಲಿ ಎತೋ ಜನ ಮೇಡಮ್ ಒಂಜಿ ತಿಂಗೊಲಾಂಡ್ 2 ತಿಂಗೊಲ ಎಂಕ್ಲೆ ರಿಸಲ್ಟ್ ಬೈಜಿಂದ ಪನ್ಪಿರತ ಸೊ ದೆತ್ತೊಂದಿನಕ್ಲೆ ರಿಸಲ್ಟ್ ಬನ್ನಗ ಅಕ್ಕನ ಫೀಡ್ಬ್ಯಾಕ್ ಬನ್ನಗ ಎದುರ್ದಕ್ಲೆಗ್ಲ ಒಂತೆ ಉಮೇದು ಬರ್ಪುಂಡು ಎಸ್ ಮೊಕ್ಲೆಗ್ ತಿಕ್ಕದಿನ ಎಂಕ್ಲೆದ ತಿಕ್ಕೆರ ಬಲ್ಲಿಂದು ಸೊ ರೈಟಿಂಗ್ ಬರೆದು ಕೊರ್ಲಿ ಎಂದು ಪಂಡೇರು ಬಕ್ಕೊಂಜಿ ಕ್ಲೈಂಟ್ ಬ್ಯೂಟಿಷಿಯನ್ ಆರ್ ಮಮತನಲ್ಲ ಗುರ್ತೊಂಡರೆಗ್ ಸೊ ಯಾನ್ ಮಮತನ ಮುರಣಿ ಫೋಟೋ ಪಾಡ್ನಾಗ ಪಂಡೇರಿ ಎಂಕ್ ಮೇರ್ನ ಗುರ್ತೊಂಡು ಮೇರೆನ್ನ ಬ್ಯೂಟಿ ಪಾರ್ಲರ್ ಬೈದರಿಂದ ಆರ್ಲ ಒಂಜಿ ಅದ್ಭುತ ಎರ್ನ ಒಂಜಿ ಕ್ಲೈಂಟ್ ಅರೆಗ್ 2-3
ಸಲ ಎಂಡ ಒಂದು ದೆತ್ತೊಂದಿತ್ತೆ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ದೆತ್ತೊಂದಿತ್ತೀರು ಒಂಜೊಂಜಿ ಪ್ರಾಬ್ಲಮ್ ಸೊ ಅರೆಗ್ಲ ಅಂಚಿನ ಅದ್ಭುತ ಆಯ್ನಂಚಿನ ರಿಸಲ್ಟ್ ಬೈದಿನ ಅರೆಗ್ ರಿಸಲ್ಟ್ ಬತ್ತಿಬ ಕಾರೊಂಜಿ ಒಂಜಿ ಮುಜಿನಾಲ್ ಜನ ಎಂಕ್ ರೆಫರೆನ್ಸ್ ಕೊರಿಯರ್ ಸೊ ಮಾತಿರೆಗ್ಲ ಈ ಬುದ್ಧಿ ಬರ್ಪುಜಿ ರೆಫರೆನ್ಸ್ ಎಂಕ್ ದಿಕ್ಕದನತ ಮೆರೆಗ್ ದ್ಯಾಗ್ ನನ್ನ ಬೇತೆಕ್ಲೇನ್ ಕೊರಡು ಪಂಡದು ಅರ್ನ ಎಡ್ಡೆ ಮನಸ್ಸಿಗೆ ಯಾನು ಏಪಲ ಯಾನು ಆಭಾರಿ ಅದುಪ್ಪೇನು ಇರ್ನ ಈ ಒಂಜಿ ಪ್ರೀತಿಗೆ ಅನ್ನು ಸೊಲ್ಮೇಲೊಂದು ಪನ್ಪೇನು ಸೊ ಅರ್ನಲ್ ಒಂಜಿ ಅದ್ಭುತ ಫೀಡ್ಬ್ಯಾಕ್ ಸೊ ಮಸ್ತ್ ಜನತ ಫೀಡ್ಬ್ಯಾಕ್ ಉಂಡು ನಿಕ್ಲಿಗ್ ತೂವಲಿ ಕಮ್ಯುನಿಟಿ ಪೋಸ್ಟ್ ಅಂಚ ಅಂಚ ಯೂನಿವರ್ಸ್ ದೊಂಡತ ಉದೇ ಒಂಜಿ ಮಿರಾಕಲ್ ದ್ಯಾಗ್ ಪನ್ನಗ ನಮಕ್ ಎಕ್ಸ್ಪೆಕ್ಟ್ ಮನ್ಪೆರ ಆ ಒಂಜಿನ ಪುರ ವಿಚಿತ್ರ ಪವಾಡರ್ ಪೂರ ನಡ್ತೊಂದ್ ಬರ್ಪು ನಮ್ಮ ಲೈಫ್ ನಿಕ್ಲು ಏಪನಾ ಒಂಜಿ ಕಾಸ್ತ್ ಕೇಂದು ಪರ ಏಡನ ಒಂಜಿ ಅವು ತಿಕ್ಕದೇ ಪೂಜಿ ಬ್ಲಾಕೇಜ್ ಇಪ್ಪುನು ಐಡ್ದಕ ನಿಕ್ಕುಲು ಮ್ಯಾನಿಫೆಸ್ಟೇಷನ್ ಮಂತಿ ಬಕ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಹೆಚ್ಚಿನ ಕುಲೆಂಡದೆ ತೊಂದುಪ್ಪೇರು ಐಡ್ದಕ ವಿದಿನ ಅಕುಲು ಏಪನಾದೆ ಕೇಂದಿನಿ ಅಪಗ ತಿಕ್ಕುದು ಪೂಜಿ ಈ ಒಂಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ದೆತ್ತೊಂದೈಬಕ ಅಕ್ಲೆಗ್ ವಿದಿನ 1 ವೀಕ್ ತಿಕ್ಕದಿನೆಲ್ಲ ಉಂಡು ಉದೇ ಒಂಜಿ ಮಿರಾಕಲ್ ಅಂದ್ ಪನ್ಪ್ಯಾನ್ ಓಕೆ ಸೊ ಆ ಟೈಪ್ ಐಕ್ ಟ್ರಸ್ಟ್ ದಿನಾಂಡ ಖಂಡಿತವಾದಲ ನಿಕ್ಲ ಲೈಫ್ ಅದ್ಭುತ ಮಿರಾಕಲ್ ಟೈಪ್ ಆ ಒಂದು ಪೋಪುಣಿ ನಿಕ್ಲೆಗ್ ಒಂಥರ ಒಂದು ದಾದ ಆಯ್ನಿ ಟ್ರಸ್ಟೇ ಕೆಲದಕ್ಲ ನಿಕ್ಲು ಒಂದು ಫೀಡ್ಬ್ಯಾಕ್ ತೂದುಪ್ಪರ ಎಂಕ್ಲಿಗೆ ಟ್ರಸ್ಟೇ ಮನ್ಪೆರ ಆಪು ಜಕ್ಕ ಇಂಚಿನ ಒಂಜಿ ಅದ್ಭುತ ಪವಾಡ ಎಂಕ್ಲ ಲೈಫ್ ಆತನ ಪಣದು ಎಸ್ ಯೂನಿವರ್ಸ್ ನಿಕ್ಲ ಪರವಾದೆ ಮಂತೊಂದು ಪೋಪುನು ಇತ್ತೆ ಯೂನಿವರ್ಸ್ ಕನೆಕ್ಟ್ ಆವಡಾಂಡ ದಾದ ಮನ್ಪುನು ಯೂನಿವರ್ಸ್ ಕನೆಕ್ಟ್ ಆವಡಾಂಡ ನಿಕುಲು 100% ಐತ ಮಿತ್ತ ಟ್ರಸ್ಟ್ ದಿದುಪ್ಪುಡು ಬಿಲೀವ್ ಮಂತದುಪ್ಪುಡು ಬಕ ಆಯ್ನಾತ ಎಡ್ಡೆ ಕೆಲ್ಸ ಮಂತೊಂದು ಪೋಡು 10 ಜನಕ್ಕೆ ಎಡ್ಡೆ ಮಂತೊಂದು ಪೋಲೆ ಏರ್ನಲ ಮಿತ್ತು ಕೋಪ ಮದ ಮತ್ಸರ ಮನ್ಪುಚು ಎಡ್ಡೆ ಕಾರ್ಯ ಮಂತೊಂದು ಪೋಲೆ ಐದಕ್ಕ ಯೂನಿವರ್ಸ್ ಕನೆಕ್ಟ್ ಆನಾಗಲ್ಲ ನಿಕ್ಲಿಗೆ ಅಂಚಿನಿ ನಿಕ್ಲಿಗೆ ಪೆಟ್ಸ್ ಪ್ರಾಣಿ ಪಕ್ಷಿಲು ಪುರ ಹಿಂಬಾಲಿಸೊಂದು ಬರ್ಪಿನಿ ಘಂಟಾನಾದ ಶಂಕನಾದ ಬಕ್ಕ ನಿಕ್ಲಿಗೆ ಒಂಥರ ಪರಿಮಳ ಬರ್ಪಿನಿ ಒಂಥರ ನಿಕ್ಲು ಪೋನ ನಡ್ತೊಂದು ಗೆಚ್ಚಿನಕ್ಲಿಗ ಮಲ್ಲಿಗೆದ ಪರಿಮಳ ಬರ್ಪುನು ಒಂಥರ ಊದ್ಬತ್ತಿದ ಪರಿಮಳ ಬರ್ಪುನು ಒಂದು ಪೂರ ಯೂನಿವರ್ಸ್ ಕನೆಕ್ಟ್ ಆಪನ ಆಪುನಗ ನಿಕ್ಲಿಗೆ ಒಂಜಿ ಸಿಂಪ್ಟಮ್ ದಿಕ್ಕುನಿ ಈತು ಐಡ್ದಕ ನಿಕ್ಲಿಗೆ ಒಂಜಿ ಏಂಜಲ್ಸ್ ಕಮ್ಯುನಿಕೇಟ್ ಮನ್ಪೆರೆ ಸ್ಟಾರ್ಟ್ ಮನ್ಪುನು ಇಂಚ ಕಮ್ಯುನಿಕೇಟ್ ಮನ್ಪೆರೆ ನಿಕ್ಲೊಂಜಿ ಗಾಡಿ ಇಡ್ಪೊಂದು ಪರ್ ನಿಕ್ಲಿಗೆ ಒಂಜಿ ನಂಬರ್ ಪ್ಲೇಟ್ ತಿಕ್ಕು ಆ ನಂಬರ್ಸ್ ಅತ್ತನಾಡ ನಿಕ್ಲಿಗೆ ಒಂಜಿ ಮೊಬೈಲ್ ನಂಬರ್ ತಿಕ್ಕು ಫಾರ್ ಎಕ್ಸಾಂಪಲ್ 88877766 ಇಂಚ ಪುರ ಏಂಜಲ್ ನಂಬರ್ಸ್ ತಿಕ್ಕುನು ಏಂಜಲ್ ನಂಬರ್ಸ್ ಲ ಒಂದೊಂಜಿ ಮೆಸೇಜ್ ಇಪ್ಪುಂಡು ಯಾನ್ ಪ್ರತಿ ಒಂಜಿ ಕಮ್ಯುನಿಟಿ ಪೋಸ್ಟ್ ಯಾನ್ ಪಾಡೊಂದಿತ್ತೆ ದುಂಬು ಇತ್ತ ಪಿರ ಪಾಡುವೆ ದಯಪಂಡ ಯಾನ್ ಆತ್ ಬಿಸಿ ಆದ್ ಪೋತೇನ ಕೂಡ ಪಾಡುವೆ ಆ ನಂಬರ್ಸ್ ಲ ಒಂಜೊಂಜಿ ಮೆಸೇಜ್ ಇಪ್ಪುಂಡು ನಿಕ್ಲಿಗೆ ಏಂಜಲ್ಸ್ ಡೈರೆಕ್ಟ್ ಬತ್ತದ ಪ್ರತ್ಯಕ್ಷವಾದ ಉಂತೆರ ಪುಜಿ ನಿಕ್ಲೆ ಸೊ ಆ ಒಂಜಿ ನಂಬರ್ ನಿಕ್ಲಿಗೆ ಪಾತಾರೆ ಸ್ಟಾರ್ಟ್ ಮನ್ಪುನು ಓಕೆ ಆ ನಂಬರ್ ನಿಕ್ಲಿಗೆ ಏಂಜಲ್ಸ್ ಹೆಲ್ಪ್ ಮಂತೊಂದು ಪೋಪುಂಡು ಯೂನಿವರ್ಸ್ ಕನೆಕ್ಟ್ ಆನೋಣ ಖಂಡಿತವಾದಲ ನಿಕ್ಲಿಗ ಒಂಥರ ನಿಕುಲು ಎನ್ನೆರ ಆ ಒಂದಿನಂಚಿನ ಒಂಜಿ ಲೈಫ್ ಬದಲಾವಣೆ ಆ ಒಂದು ಪೋಪುಂಡು ಐಡ್ದಕ ನಿಕ್ಲು ಲಿತ್ತಿನ ಕುಲು ಒಳ್ತುರ್ದು ಓಡೆ ಮುಟ್ಟ ಎತ್ತುವರು ಓಕೆ ನಿಕ್ಲಿಗೆ ಪ್ರತ್ಯಕ್ಷ ಉದಾಹರಣೆ ಯಾನೇ ಉಲ್ಲೇನು ನಿಕ್ಲು 3 ವರ್ಷ ದುಂಬುದ ತೂಲೆ ಐದಕ್ಕೆ ಇತ್ತೆದ ತೂಲೆ ನಿಕ್ಲಿಗೆ ಚೇಂಜಸ್ ಗೊತ್ತಾಪನು ಓಕೆ ಸೊ ಈ ಒಂಜಿ ವಿದ್ಯೆ ಪಡಿತಿನ ಮಸ್ತ್ ಜನ 369 ಉಂಡು 555 ಟೆಕ್ನಿಕ್ ಉಂಡು 777 ಉಂಡು ಅಂಚನೆ 1111 ವಾಟರ್ ಟೆಕ್ನಿಕ್ ಮಾತಲ ಪಂದು ಕೊಡ್ತೆ ಏತೋ ಜನತ ಫ್ರೀ ಕಲ್ಪದು ಕೊಡ್ತೀನಿ ಏತೋ ಜನತ ಫೀಡ್ಬ್ಯಾಕ್ ನಿಕ್ಲಿಗೆ ತೂಂದು ಪುಲಿ ಕಮ್ಯುನಿಟಿ ಪೋಸ್ಟ್ ಅಂಚ ಸೊ ಇದು ನಾನು ಎಲ್ಲದೊಂಜಿ 777 ಪೋರ್ಟಲ್ ಪಂದು ಕೊಪ್ಪೆ ಇತ್ತೆ 777 ಪೋರ್ಟಲ್ ಪಂಡ ದಾದಂದ ಪನ್ನಗ ಇತ್ತೆ 7 ನಂಬರ್ ಪನ್ನಗ ರೂಲಿಂಗ್ ಪ್ರತಿ ಒಂಜಿ ಬರ್ತ್ ಡೇಟ್ ದ ಉಂಡೆಟ್ ಉಂಡತ ನಂಬರ್ಸ್ ಉಂಡತ ಒಂಜಿ ರೂಲಿಂಗ್ ಪ್ಲಾನೆಟ್ ಅನ್ನು ಉಪ್ಪುಂಡು ಫಾರ್ ಎಕ್ಸಾಂಪಲ್ ಇತ್ತೆ ಎನ್ನ 30th ಪಂಡ 3 ಬತ್ತನು ಓಕೆ 3 ದ ರೂಲಿಂಗ್ ಪ್ಲಾನೆಟ್ ಏರುಂದು ಪನಗ ಜುಪಿಟರ್ ಪಂಡ ಏರು ಗುರು ಓಕೆ ಸೊ ಅಂಚನೆ 7 ನಂಬರ್ ಪಂಡ ಒಂದು ಕೇತುನ ಒಂಜಿ ನಂಬರ್ ಓಕೆ ಇತ್ತೆ ಎಲ್ಲೆ ಮನ್ಪೊಡಿತಿನ ನಿಕ್ಲೆ ಬೇಲೆದಾದ ಪಂಡದು ಇತ್ತೆ ಒಂಜಿ ನಿಕ್ಲು ಪಿದೈಡ್ ಔಟ್ ಸೈಡ್ ಗಾರ್ಡನ್ ನಡತೊಂದು ಪೋಂದಿತ್ತು ನಾಡ ಎಲ್ಲದ ದಿನ ನಿಕುಲು ಒಂಜಿ ದೈ ಉಪ್ಪುನು ಯಾನ್ ತೂಲೆ ಸ್ಕ್ರೀನ್ ಇಡ್ಲ ಪಾಡ್ಬೇನ ಆ ಒಂಜಿ ಒಂದು ಎಂಚಿನ ಪನ್ಪೆರೇಕ್ ಗರಿಕೆದ ದೈ ಉಂಡತ ಒಂಜಿ ರಡ್ಡ್ ಎದುರೆದುರು ಇತ್ತು ನಾಂಡತ ಒಂಜಿ ವಿಶ್ ಎನ್ನಲೆ ಮಸ್ತ್ ವಿಶ್ ಅತ್ತು ಒಂಜಿ ವಿಶ್ ಅವನ್ ಆಲ್ರೆಡಿ ಆಯ್ಲಕ್ಕ ಪಂಡದ ಎನ್ನದು ರಡ್ಡ್ ಎದುರೆದುರು ದೈ ಇತ್ತು ನಾಡ ಅವೇನ್ ಪೊರ್ಕಂಡೆ ಲಕ್ಕ ವಚ್ಚಿ ಆ ಒಂಜಿ ದೈತ ಉಂಡತ ಅವೇನ್ ಅಡೆಗೆ ಇಂಚ ಮೂಜಿ ನಾಟ್ ಮನ್ಪುಲೆ ಎನ್ನ ಬೇಲೆ ಆಂಡ್ ಪಂಡದು ನಿಕ್ಲ ದಾದಾಂಡಲ ಬೇಲೆ ಆತಜಿ ಆಂಡ ಆಲ್ರೆಡಿ ಆಂಡ್ ಪಂಡದು ಮೂಜಿ ನಾಟ್ ಮಂತ್ ಬುಡ್ಲಿ ಅಲ್ಪನೆ ಓಕೆ ಐದಕ್ಕ ಲೆಟ್ ಇಟ್ ಗೋ ಮನ್ಪುಲಿ ಯಾನ್ ಅಲ್ಪ ಕಟ್ಟದ ಬೈದೆ ಆಪು ನಿಜ್ಜ ಅವು ಎನ್ನಚ್ಚಿ ಓಕೆ ಅವು ಬುಡ್ದು ಬಿಡ್ಲಿ ಐದಕ್ಕ ಎಲ್ಲೆ ಮನ್ ಪೊಡಿತಿನ ಬೇಲೆದಾದಂತ ಪನ್ನಗ ಐತೆ 7ದ ಪನ್ಪೇನ್ ಸ್ಪಿರಿಚುಯಾಲಿಟಿ 7 ಪಂಡ ಸ್ಪಿರಿಚುಯಾಲಿಟಿ ಪನ್ಪೇರು ಓಕೆ 7 ನಂಬರ್ಗು ಸೊ ಸ್ಪಿರಿಚುಯಾಲಿಟಿದ ಒಂಜಿ ನಡುಟು ಐತೆ ಒಂಜಿ ಸಂಧಿ ದೆಪ್ಪೇನ್ ಸ್ಪಿರಿಚುವಲ್ ಪ್ಲಸ್ ರಿಚುವಲ್ ಅನ್ನು ಬರ್ತನ ಅವೇನು ಪ್ಲಸ್ ಉಂಡತ ಅವೇನು ಡಿವೈಡ್ ಮನ್ಪನಾಗ ಸ್ಪಿರಿಚುಯಾಲಿಟಿದ
ಒಂಜಿ ಸ್ಪಿರಿಚುವಲ್ ಅಂದ್ ಬತ್ತನು ಬೊಕ್ಕ ಒಂಜಿ ರಿಚುವಲ್ ಅಂದ್ ಬತ್ತನು. ಓಕೆ, ಇತ್ತೆ ಸ್ಪಿರಿಚುವಲ್ ಪಂಡದಾದ ಸ್ಪಿರಿಚುವಲ್ ಪಂಡ ಆತ್ಮ, ಕೆಲದಕ್ಕೂ ಪನ್ಪಿರ ಆತ್ಮ ನಮಸ್ತೆ ಎಂದು ಪನ್ಪಿರ. ಸ್ಪಿರಿಚುವಲ್ ಪಂಡ ನಮ್ಮ ಒಂಜಿ ಆತ್ಮ. ರಿಚುವಲ್ ಪಂಡದಾದ ರಿಚುವಲ್ಸ್ ಪಂಡ ನಮ್ಮ ಇತ್ತೆ ಮನ್ಪು ನಿಂಚಿನ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ದ ಒಂಜಿ ರಿಚುವಲ್ಸ್ ಮನ್ಪು. ಓಕೆ, ಉಂದೆಕ್ ರಿಚುವಲ್ಸ್ ಉಂದು ಪನ್ಪೇರು, ಕನ್ನಡನ ಆಚರಣೆ ಎಂದು ಪನ್ಪೇರು. ಓಕೆ, ಉಂದು ಆಡ್ ಅನ್ನಗ ಸ್ಪಿರಿಚುಯಾಲಿಟಿ ಎಂದು ಬರ್ಪುಂಡು. ಓಕೆ, ಇತ್ತೆ ಎಲ್ಲ ನಮ್ ಪೊಡಿತಿನ ಬೇಲೆದಾದಂದು ಪನಗ ಒಂಜಿ ಕಡೆಟ್ ಮೆಡಿಟೇಷನ್ ಕುಲ್ಲಲೆ ಪ್ರಶಾಂತವಾಯಿನ ಜಾಗ ಇಡ್ಬೋದು. ಕರೆಕ್ಟ್ ಅದು 7 ನಿಮಿಷ ಆದ 7 ಗಂಟೆಗೆ 7 ನಿಮಿಷ ಅನ್ನಗ ಒಂಜಿ ಮೆಡಿಟೇಷನ್ ಕುಲ್ಲೆ, ಹೈ ವೈಬ್ರೇಷನ್ ಕೊರ್ಲೆ. ಕೆಲದಕ್ಲೆಗ್ ಕೋಪದ ಮೂಡುಡು ಗುಲಿಪುನ ಮೂಡುಡು ಪ್ರಯತ್ನ ನನ್ನ ಮನ್ಪೋಚಿ ಹೈ ವೈಬ್ರೇಷನ್ ದಿಲಿ ಖುಷಿ ಖುಷಿ ಇಟ್ಟುಕುಲೆ ಎಲ್ಲದ ದಿನ ಕರೆಕ್ಟ್ ಆದ 7 ಗಂಟೆ ಆದ 7 ನಿಮಿಷ ಅನ್ನಗ ಒಂಜಿ ಮೆಡಿಟೇಷನ್ ಕುಲ್ಲಲೆ, ಧ್ಯಾನ ಕುಲ್ಲುದು ದೀರ್ಘ ಶ್ವಾಸ ಬುಲೈ ದೀರ್ಘ ಶ್ವಾಸ ಪಿದೆ ಬ್ರೀದ್ ಇನ್ ಬ್ರೀದ್ ಔಟ್ ಮನ್ಪುಲೆ 7 ಸೆಕೆಂಡ್ ದಾತ ಆ ಒಂಜಿ ಬ್ರೀದ್ ಇನ್ ಅಲ್ಪ ಕೌಂಟ್ ಮನ್ಪುಲೆ 1 2 3 4 5 6 7 ಸೆಕೆಂಡ್ ಅನ್ನಗ ಕೂಡ ಅಂಚೆನೆ 1 2 3 4 5 6 7 ಅಂಚ 7 ಕೂಡ ಬ್ರೀದ್ ಔಟ್ ಮನ್ಪುನಾಗ್ಲ ಅಂಚೆನೆ 7 ಸೆಕೆಂಡ್ ಕೌಂಟ್ ಮನ್ಪುಣ ಇಂಚೆನೆ ಬ್ರೀದ್ ಇನ್ ಬ್ರೀದ್ ಔಟ್ ಮನ್ಪುಲೆ. ಐಡ್ದಕ ಇತ್ತೆ ನಿಕುಲು ಯೂಶುವಲೈಸ್ ಮನ್ಪೆರೆ ಪುಣ್ಯ ನಿಕ್ಲೆ ಆ ವಿಷಯಕ್ಕೂ ನಿಕುಲು ಎಲ್ಲದ ದಿನ ನಿಕ್ಲಿಗೆ ಬರ ಇರೋಂಡು ಆ ಒಂಜಿ ವಿಷಯ ನಿಕ್ಲಿಗೆ ಆಲ್ರೆಡಿ ಫುಲ್ಫಿಲ್ ಆಯ್ಲಕ್ಕ ಫಸ್ಟ್ ಗ್ರಾಟಿಟ್ಯೂಡ್ ಮನ್ಪೋಡು. ಗ್ರಾಟಿಟ್ಯೂಡ್ ಪಂಡ ಇಂಚ ಇತ್ತೆ ತೂಲೆ ನಿಕ್ಲಿಗೆ ಮಸ್ತ್ ಈತ ಲೈಫ್ ನಿಕ್ಲಿಗ ಪ್ರತಿಯೊರಿಯಾಗ ಎನ್ನಿತಿನ ಕಾರ್ಯ ಆವಂದೆ ಕುಲ್ಲು ಜತ ಪ್ರತಿ ಒಂಜಿ ಕಾರ್ಯ ಅಲ್ಲ ಕೆಲದಕ್ಲೆ ಲೇಟ್ ಆಂಡಲ್ಲ ತಿಕ್ಕೊಂಡೆ. ಸೊ ಆ ಒಂಜಿ ವಿಷಯ ನಿಕ್ಲಿಗ ತಿಕ್ಕದಿನಕ್ ನನಗೆ ಈ ಒಂದು ವಸ್ತು ಕೊಟ್ಟಿದ್ದಕ್ಕಾಗಿ ಯೂನಿವರ್ಸ್ಗೆ ವಿಶ್ವಕ್ಕೆ ಧನ್ಯವಾದಗಳು. ಕನ್ನಡಡು ಇಂಗ್ಲಿಷ್ ಇಂಗ್ಲಿಷ್ ಥ್ಯಾಂಕ್ ಯು ಯೂನಿವರ್ಸ್ ಫಾರ್ ಎವ್ರಿಥಿಂಗ್ ಅಂಚಪುರ ಪನೊಂದು ಪೋಪಿನಿ ಆಲ್ರೆಡಿ ನಿಕ್ಲೆಗ್ ಆಯ್ಲಕ ಪ್ರೆಸೆಂಟ್ ಟೆನ್ಸ್ ಮಂತದ್ದು ಪನೊಂದು ಪೋಪಿನಿ ಗ್ರಾಟಿಟ್ಯೂಡ್ ಏಪ ಮನ್ಪೋರ್ ಧನ್ಯವಾದ ಏಪ ಮನ್ಪೋರ್ ಅಪಗ ಯೂನಿವರ್ಸ್ ನಿಕ್ಲೆಗ್ ಆಯ್ನಾತ್ ಬೇಗ ನಿಕ್ಲೆಗ್ ರಿಸಲ್ಟ್ ಕೊರೆ ಸ್ಟಾರ್ಟ್ ಆಪುನು. ಕೆಲದಕ್ಲಿಗೆ ಏತ್ತು ರಿಸಲ್ಟ್ ಕೊರ್ನಲ್ಲ ಏತ್ತು ಒಂಜಿ ಫಲಿತಾಂಶ ಎಡ್ಡೆ ಕೊರ್ನಲ್ಲ ಮನುಷ್ಯಗೊಂಜಿ ಸಮಾಧಾನ ಪಣ್ಣದು ಪೂಜೆ ಆಸೆ ಅತಿ ಆಸೆ ಎಂದು ಪನ್ಪೆರೆಗ್ ದುರಾಸೆ ಎಂದು ಪನ್ಪೇರು ಗ್ರಾಟಿಟ್ಯೂಡ್ ಮನ್ಪುಜೇರು ಧನ್ಯವಾದ ಮನ್ಪುಜೇರು. ಸೊ ನಿಕ್ಲೆಗ್ ಆಲ್ರೆಡಿ ನಿಕ್ಲ ಲೈಫ್ ಆ ಒಂದಿನ ಬೇಲೆ ನಿಕ್ಲಿಗೆ ಆಲ್ರೆಡಿ ತಿಕ್ಕದಿತ್ತು ನಾನು ಗ್ರಾಟಿಟ್ಯೂಡ್ ಮನ್ಪುಲೆ ಎಲ್ಲದ ಒಂಜಿ ದಿನ. ಓಕೆ, ಯೂಶುವಲೈಸ್ ಮಂತದ್ದು ಗ್ರಾಟಿಟ್ಯೂಡ್ ಮನ್ಪುಲೆ ನಿಕ್ಲಿಗೆ ದಾದ ವಿಷಯ ತಿಕ್ಕದನ ಆ ಒಂಜಿ ವಿಷಯಗೂ ಗ್ರಾಟಿಟ್ಯೂಡ್ ಧನ್ಯವಾದ ವಿಶ್ವಕ್ಕೆ ಅಂಚ ಬನ್ನೆ. ಓಕೆ, ಐಡ್ದಕ್ಕ ಇತ್ತೆ ನಿಕ್ಲೆ ಆ ವಿಷಯ ಬೋಡು ಆ ಒಂಜಿ ವಿಷಯ ನಿಕ್ಲೆಗ್ ಫಾರ್ ಎಕ್ಸಾಂಪಲ್ ಇತ್ತೆ ಒಂಜಿ ಅಬ್ರಾಡ್ ಟ್ರೈ ಮಂತೊಂದುಲ್ಲೇರು ಅಕ್ಲೆಗ್ ವೀಸಾ ಬರ್ರೆ ವೇಟ್ ಮಂತೊಂದುಲ್ಲೇರು ಮಸ್ತ್ ಸ್ಟಕ್ ಡಿಲೇ ಅವನುಂಡು. ಸೊ ಆ ಒಂಜಿ ವೀಸಾ ಬತ್ತಿಲ್ಲ ಅಲ್ಪ ಯೂಶುವಲೈಸ್ ಮನ್ಪುಲಿ ಐಡ್ದಕ್ಕ ಎಸ್ ಐ ಗಾಟ್ ಎ ವೀಸಾ ನನಗೆ ವೀಸಾ ಬಂದಿದೆ ಧನ್ಯವಾದಗಳು ಅಂಚ ಯೂಶುವಲೈಸ್ ಮನ್ಪ್ಲೆ ಆ ವಿಷಯಕ್ಕೂ ನಿಕ್ಲೆ ಬೋಡು ಅವೇನು ಯೂಶುವಲೈಸ್ ಮನ್ಪ್ಲೆ ಐಡ್ದಕ್ಕ ಇತ್ತೆ ನಿಕ್ಲು ಕಣ್ಣು ಬುಲಾದು 7 1 2 3 4 5 6 7 ನಂಬರ್ಸ್ ಪಾಡ್ಲಲ್ಪ ಇತ್ತೆ ನೀಟ್ ಅದು ಅಲ್ಪ ಬರಲಿ ಒಂದೇ ವಿಷಯ ಕೆಲದಕ್ಕೂ ಪುರ 2-3 ವಿಷಯಕ್ಕೂ ಯಾನು ನಿಕ್ಲೆ ಸಜೆಸ್ಟ್ ಮನ್ಪುನು ಒಂದೇ ವಿಷಯದಿಲ್ಲ. ಓಕೆ, ಆ ಒಂದಿನ ಒಂಜಿ ವಿಷಯ ನಿಕ್ಲುದಿಲ್ಲ ಇತ್ತೆ ಕೆಲದಕ್ಕಲು ಎತೋ ಜನ ಒಂಜಿ ಎಂಚಿನಾಡಲ ಒಂಜಿ ವಿಷಯ ಗೋಲ್ಡ್ ದ ಆಸೆ ಇಪ್ಪುನು ಕೆಲದಕ್ಲೆ ಪಾಪ ಇಲ್ಲೆಲ್ಲ ಕರಿಮಣಿ ಇಪ್ಪುನು ಮಲ್ಲ ಕರಿಮಣಿ ದೆಪ್ಪರೆ ಆಸೆ ಇಪ್ಪುನು ಆ ಒಂಜಿ ನನ್ನ ಕನಸಿನ ಕರಿಮಣಿ ನಾನು ಖರೀದಿ ಮಾಡಿದೆ ಅವೇನೊಂಜಿ ಅಲ್ಪ ನೀಟದು ಪೊರ್ಲುಡೆ ಬರಲಿ ನೀಟದು ಅರ್ಥ ಆಪುಲಕ ಬರಲಿ ಕನ್ನಡ ಇಂಗ್ಲಿಷ್ ಅವೇ ಒಂಜಿ ಸೆಂಟೆನ್ಸ್ 7 ಸಲ ಬರಲಿ ಏಪ ಬರೆಯಪ್ಪನಗ ಫಸ್ಟ್ ಒಂಜಿ 7 ಗಂಟೆ 7 ನಿಮಿಷ ಐದು ದುಂಬಿ ಒಂಜಿ ಮೆಡಿಟೇಷನ್ ಕುಲ್ಲೆ ಯೂಶುವಲೈಸ್ ಮನ್ಪುಲೆ ರಪ್ಪ ಬಕ ಅಫರ್ಮೇಷನ್ ಬರೆಯೊಂದು ಬಲ್ಲೆ ಮಿತ್ರ ಬರೆತಾರತ ಅವೇನೇ ಒಂಜಿ 1 2 3 4 5 6 7 ಅಲ್ಪ ತಿರ್ತು ಬರೆಯೊಂದು ಬಲ್ಲೆ ಸೇಮ್ ಸೆಂಟೆನ್ಸ್ ಐದಕ ಕರೆಕ್ಟ್ ಅದು ರಾತ್ರಿ 7 ಗಂಟೆ 7 ನಿಮಿಷನಾಗ ಪಿರ ನಿಕುಲು ಕಾಂಡೆದಾದ ಬರೆದಿತ್ತಾರ ಅವೇನೇ ತಿರ್ತಾರೆ ಬರಲಿ. ಓಕೆ, ಇತ್ತೆ ಬರೆದಾಯ್ಬಕ ನಿಕ್ಲೆಗ ಆಲ್ರೆಡಿ ಆಂಡ್ ಪಂಡದ ಎನ್ನಲಿ ಐತ ತಿತ್ತಡು ಇನ್ಫಿನಿಟಿ ಸಿಂಬಲ್ ಪಾಡ್ಲೆ ತುಲೆ ಅನ್ನ ಸ್ಕ್ರೀನ್ ನೆಟ್ಟೆ ಪಾಡ್ವೇನ ಇನ್ಫಿನಿಟಿ ಸಿಂಬಲ್ ಪಾಡ್ಲೆ ಐತ ತಿತ್ತು 1176 ಪಾಡ್ಲೆ 1176 ಪಂಡ ವಿಶ್ ಫುಲ್ಫಿಲ್ಮೆಂಟ್ ಹೀಲಿಂಗ್ ಕೋಡ್ ನಂಬರ್. ಓಕೆ, ಸೊ ನಿಕ್ಲ ಒಂಜಿ ನಿಕ್ಲು ಅಲ್ಪ ಮೆಸೇಜ್ ಕೊಡ್ತಾರ ಯೂನಿವರ್ಸ್ ಒಂದು ಕನೆಕ್ಟ್ ಆಪುನೊಂದು ಎನ್ನಲೆ. ಓಕೆ, ಸೊ ಐಡ್ದಕ್ಕ ಅವೇನು 4 ಫೋಲ್ಡ್ ಮನ್ಪ್ಲೆ ಕೈಟ್ ಪತ್ತಲೆ ಕುಡ ಕಣ್ಣು ಮುಚ್ಚಲೆ ಥ್ಯಾಂಕ್ ಯು ಯೂನಿವರ್ಸ್ ಫಾರ್ ಎವ್ರಿಥಿಂಗ್ ವಿಶ್ವಕ್ಕೆ ನನ್ನ ಧನ್ಯವಾದಗಳು ನನಗೆ ಎಲ್ಲ ತಂದು ಕೊಟ್ಟದಕ್ಕಾಗಿ ನಾನು ಹೃತ್ಪೂರ್ವಕ ಧನ್ಯವಾದಗಳನ್ನು ಅರ್ಪಿಸ್ತೇನೆ ಎಂದು ಪನ್ನೆ ಐಡ್ದಕ್ಕ ಆ ಒಂಜಿ ಒಂದೇನುಂಡತ ಫೋಲ್ಡ್ ಮಂತದ್ದು ಒಯ್ಟ ಬುಕ್ ಕೂಡ ಇಂಚಿನ ಒಂಜಿ ಫೋಲ್ಡ್ ಮಂತದ್ದು ಇಲ್ಲಿ
ಐಡ್ದಕ್ಕ ಆ ಫುಲ್ಫಿಲ್ ಆಯ್ಬಕ್ಕ ಒಂಜಿ ಪೂತದ ಇತ್ತನ ಕುಂಡದ ಉಲಾಯದ ಒಂಜಿ ಫೋಲ್ಡ್ ಮಂತದ್ದು ದೀದ್ ಬಿಡ್ಲಿ ಅತನ ಬರ್ನ್ ಮಂತದ್ದು ಫೋನ್ ಗ್ಲೋ ಮಂತದ್ದು ಬುರ್ದು ಬಿಡಲಿ. ಓಕೆ, ಸೊ ಮಾತೆಲ್ಲ ಎಲ್ಲ ಒಂಜಿ ಈ ಒಂಜಿ ಉಪಯೋಗನ ಪಡೆಲೆ ಐಡ್ದಕ್ಕ ಎಲ್ಲದ ದಿನ ಈ ಒಂಜಿ ಕ್ರಿಸ್ಟಲ್ ಬ್ರೇಸ್ಲೆಟ್ ಏಡಪುರುಂಡು ಒಂಜಿ ಗಂಟೆ ಒಂಜಿ ಪಿದೆಡೆ ಗ್ಲಾಸದ ಬೌಲುಡು ದೀದ್ ಬಿಡ್ಲೆ ಐತಲ ಒಂಜಿ ಉಂಡುಂಡತ ಆ ಕಿರಣ ಉಂಡತ ಈ ಬ್ರೇಸ್ಲೆಟ್ ಬೋರ್ದು ಮಸ್ತ್ ಚಾರ್ಜ್ ಆಪುಂಡು ಈ ಒಂಜಿ ಬ್ರೇಸ್ಲೆಟ್ ಲ ಕ್ಲೆನ್ಸ್ ಆಪುಂಡು. ಓಕೆ, ಅಂಚೆನೆ ಎಲ್ಲಂಗಿ ಮನದಾನಿದ ದಿನ ಎಲ್ಮನೆ ತಾರೀಕದ ದಿನ ಇಡೀ ಇಲ್ಲಗ ಸಾಲ್ಟ್ ಪಾಡ್ದು ಇಲ್ಲು ಕ್ಲೆನ್ಸಿಂಗ್ ಮನ್ಪುಲೆ ಇಡೀ ಇಲ್ಲಗ ಐಡ್ದಕ ಇಡೀ ಇಲ್ಲಗ ಧೂಪ ಪತ್ತೊಂದ್ ಬಲ್ಲೆ ಫುಲ್ ನಿಕ್ಲೆಗ್ ಎಂಚ ಮಂತೊಂದ್ ಬಲ್ಲೆ ಕ್ಲೆನ್ಸಿಂಗ್ ಮಂತೊಂದ್ ಬಲ್ಲೆ ಉಂಡೆಟ್ ನಿಕ್ಲೆಗ್ ದಾದಾಂಡಲ್ ಒಂಜಿ ಕಾರ್ಮಿಕ್ ಸೈಕಲ್ ಇತ್ತನಾಡ ಬ್ಲಾಕೇಜಸ್ ಇತ್ತನಾಡ ಪ್ರತಿ ಒಂಜಿಲ ನಿಕ್ಲ ಬ್ಲಾಕೇಜಸ್ ದೂರ ಆಪುಂಡು. ಓಕೆ, ಸೊ ಮಾತೆರ್ಲ ಈ ಒಂಜಿ ಉಪಯೋಗ ಮನ್ಪುಲೆ ಬಕ್ಕ ಆಯ್ನಂಚಿನ ಚೇಂಜಸ್ ಮಲ್ನೆ. ಸೊ ಐಡ್ದಕ ನಿಕ್ಲಿಗೆ ಏತ್ ಜನಕ್ಕೆ ಎಂಡ ದೆತ್ತೊಂದಿನ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಏತ್ ಜನ ದೆತ್ತೊಂದರ್ ಅಕುಲ ಎಂಜಿ ಮೂಲ ಕಮೆಂಟ್ಸ್ ಬರ್ತದೆ ಎಂಕ್ಲಿಗೆ ಈ ಟೆಕ್ನಿಕ್ ಹೆಲ್ಪ್ ಪಂಡದು ಎಂಕೊಂಜಿ ಕಮೆಂಟ್ ಮನ್ಪುಲಿ. ಓಕೆ, ಸೊ ಮಾತ್ರೆಗ್ಲ ಉಪಯೋಗ ಆಡು ಅಂಚನೆ ಏರೆಗ್ ಮಾತ ಒಂಜಿ ಮ್ಯಾರೇಜ್ ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲೆರ್ ಕರೆಕ್ಟ್ ಪೊಣ್ಣು ತಿಕ್ಕೊಂಡಿಜ್ಜಿ ಅತ್ತ ನನ್ನ ಹಾಣ ತಿಕ್ಕೊಂಡಿಜ್ಜಿ ಫಿನಾನ್ಷಿಯಲಿ ಮಸ್ತ್ ವೀಕ್ ಉಲ್ಲರ್ ಫಿನಾನ್ಷಿಯಲ್ ಗ್ರೋತ್ ಆವಡು ನೇಮ್ ಫೇಮ್ ಏರೆಗ್ ಬೋಡು ಸಕ್ಸಸ್ ಬೋಡು ಅಕುಲು ಐಡ್ದಕ್ಕ ಒಂದು ಎಂಚಿನಪ್ಪ ಜಾಗ ಸೇಲೆಗ್ ದೀತಾರೆ ಕರೆಕ್ಟ್ ಕ್ಲೈಂಟ್ಸ್ ಬರೋನಿಜ್ಜೇರು ಟಾರ್ಗೆಟ್ ರೀಚ್ ಆಯರುಂಡು ಟಾರ್ಗೆಟ್ ರೀಚ್ ಆವೊಂದಿಜ್ಜರ್ ನಿಕುಲು ತುಲೆ ಮುರಣಿಂಜಿ ಟಾರ್ಗೆಟ್ ದ ಪನ್ನ ನೆನಪಡ ಮುರಣಿಂಜಿ ಆ ಪೊಣ್ಣನ ಬೇಲೆ ಪೋಪು ನೆಟಿತ್ತನು ಅಂಚಿನ ಆ ಪೊಣ್ಣಗ 30 lakhs ಒಂಜಿ FD ಒಂಜಿ ಪಾಡೆರೆ ಬತ್ತೆರಿಗೆ ಆ ಪೊಣ್ಣನ ನಿಕ್ಲು ಕಮ್ಯುನಿಟಿ ಪೋಸ್ಟ್ ತೂದುಪ್ಪರ್ ಯಾನ್ ಅಂಚೆ ಮುರಣಿ ಉಂದೆಟ್ಲ ಪಾಡ್ದೇನೆ ಬ್ಲಾಗ್. ಸೊ ಉಂದು ಪುರ ಅದ್ಭುತ ಆಯ್ನಂಚಿನ. ಓಕೆ, ಏರೆಗ್ ಮಾತ್ರ ಟಾರ್ಗೆಟ್ ಪುರ ಒಪ್ಪುಂಡುತ್ತಲ್ಲ ಅಕ್ಲೆಗೆ ಟಾರ್ಗೆಟ್ ರೀಚ್ ಆಯರ್ಲಂಚಿನಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೋಡ್ ಯಾನ್ ಕೊಪ್ಪೆ ತುಲೆ ಮುಲ್ಪೆನ ನಂಬರ್ ಪಾಡ್ದುಪ್ಪೆನ ಮುಲ್ಪ ಬತ್ತದ ಎಂಕ್ ಕಾಲ್ ಮನ್ಪೊಲಿ ಕೆಲದಕ್ಕಲ್ ಪೊಕ್ಕಡೆ ಜಿನ್ನಲ್ಲ ಎಂಕ್ ಕಾಲ್ ಮಂತದ ಎನ್ನೊಂಜಿ ಅರ್ಧ ಗಂಟೆ ಮುಕ್ಕಾಲ್ ಗಂಟೆ ಟೈಮ್ ವೇಸ್ಟ್ ಮನ್ಪೇರು ಒಂಜಿ ಪುಂಜೋ ಲಂಚಿನ ಎಂಕಿತ್ತೆ ನೆನಪಂಡು ಲಾಸ್ಟ್ ಟೈಮ್ ಲಂಚಿನ ಒಂಜಿ ಪುಂಜೋ ಎಂಕ್ ಕಾಲ್ ಮಂತದ ಇತ್ತನು ಕಾಲ್ ಮಂದ್ ಪೂರ ಕತೆ ಪಾತೆರ್ದು ಆ ಪುಂಜು ಗೆಂಟ ಎನ್ನ ಬಾಯ್ಡು ದಾತಾಂಡಲ್ ಒಂಜಿ ಐಡಿಯಾಸ್ ಬೋಡಿತ್ತನು. ಸೊ ಪೂರ ನಾಟಕ ಮಂತದ ಐಡ್ದಕ ತುಲೆ ಎಂಕ್ ಒಂಜಿ ಕಾಲ್ ಮಂತದ ಐಬಕ್ಕ ಯಾನ್ ಖಂಡಿತ ಬಾದ್ಲು ಉಂಡತ ಯಾನ್ ಅಕ್ಲಿಗ್ ಎಂಕ್ ಗೊತ್ತಿತ್ತಿನ ಯಾನ್ ಐಡಿಯಾಸ್ ಪಂದ್ ಕೊರ್ಪಿನಿ ಪುಂಜೋಗ್ ಒಂಜಿ ಎಡ್ಡೆ ಒಂಜಿ ಇಲ್ಲಡ್ ಹೋಮ್ ಬೇಸ್ಡ್ ಜಾಬ್ ಒಂಜಿ ಪಂದ್ ಕೊರಿ ಐಡಿಯಾ ಪುಂಜು ಐಡಿಯಾ ದೆತ್ತೊಂಡು ಐಡ್ದಕ್ ಒಂಜಿ ಪುಂಜನ ಸುದ್ದಿಯೇಜಿ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಪಂತಿನ ಪುಂಜನ ಸುದ್ದಿಯೇಜಿ ಯಾನ್ ಐಡ್ದಕ್ ಪಂಡೆ ತುಲೆ ಸುಳ್ಳು ಪಂಡದ ಉನ್ಮನ್ ಪೊಚ್ಚಿ ಯೂನಿವರ್ಸಲ ಕನೆಕ್ಟ್ ಆಪಿನ ಏರೆ ಪನ್ನಗ ಸತ್ಯಡು ಸೀದಡಿತ್ತಿನಕ್ಲೆ ಮಾತ್ರ 100% ಕನೆಕ್ಟ್ ಆಪುಂಡು ಸುಳ್ಳು ಪಾತೆನಕ್ಲೆ ಮೋಸ ವಂಚನೆದಕ್ಲೆ ಖಂಡಿತವಾದ್ಲ ಕನೆಕ್ಟ್ ಆಪುಜಿ ಉನ್ ಮಾತ್ರ ನಿಕುಲು ಅಂದ ಅತ್ತ ತುಲೆ. ಓಕೆ, ಸೊ ಮಾತೆರೆಗ್ಲ ಉಂಡತ ಯಾನ್ ಒಂಜೇ ಪನ್ಪಿನ ಏರೆಗ್ಲ ಮೋಸ ಮನ್ಪೆರೆ ಪೋಚಿ ಎಡ್ಡ ರೀತಿ ಮಂತೊಂದು ಬಲ್ಲೆ ಖಂಡಿತವಾದಲ್ಲ ನಿಕ್ಲೇ ಅತ್ಯಾಶ್ಚರ್ಯ ಪಡುವರು ಎಂಕುಲು ಓಲಿತ್ತ ಮಾರ ಒಲ್ಪ ಮುಟ್ಟ ರೀಚ್ ಆಯ ಪಣದು ಅಂಚ. ಸೊ ಏರೆಗ್ಲ ಬೋಡಿತ್ತಿನಾಡ ಮುಲ್ಪ ಬತ್ತದ ನಂಬರ್ ಎಂಕ್ ಕಾಂಟ್ಯಾಕ್ಟ್ ಆವಲಿ ಚಾರ್ಜಸ್ ಇನ್ಕ್ಲೂಡ್ ಆದುಪ್ಪುಂಡು. ಓಕೆ, ಸೊ ಮಾತೆರೆಗ್ಲ ಎಡ್ಡೆ ಅವಡು ವಿಡಿಯೋ ಇಡಿಯೋಗೆ ಏನ್ ಮಂತೊಂದುಲೆ. ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಪೊಸತ ಅದು ಸಬ್ಸ್ಕ್ರೈಬ್ ಮಲ್ದರ್ತಲಿ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಜಿ ಸುಲ್ಮೆಲು ಇಂಚನೆ ನಿಕ್ಲ ಮಾತೆರ್ನಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.